ಶರಣು ತಿರುವಗ್ರ ಶಾಲಿವಾಹಿನಿ ಮೂಕಿದ ಯಕ್ಷಾಭಿಮಾನಿಲ ಒಂದು ಆದಿಡು ಗಜವುದ್ದು ನಿಜಾಯಿನ ಕಲೆ ಯಕ್ಷಗಾನದ ಲೆಪ್ಪು ನಿಕಲು ಬಲೆ ಪನ್ಪಿ ಮೋಕಿದ ಲೆಪ್ಪು ಜನವರಿ 14ನೇ ತಾರೀಕು ದಾನಿ ಧೂಪದ ಕಟ್ಟೆದ ಮಾಂಗಲ್ಯ ಕಲ್ಯಾಣ ಮಂಟಪದ ಎದುರುದ ಮರ್ಗೆಲುಡು ನಡಪುನ ಆಟಗು ಬಲೆ ದೈಭಿತ್ತಿಲುದ ಅಪ್ಪೆ ಭಗವತಿನ ಪುಣ್ಯ ಸಾನ್ನಿಧ್ಯಡು ಉಂಡಾಯಿನ ಶ್ರೀ ಭಗವತಿ ಪ್ರಸಾದಿತ ದಶವತಾರ ಯಕ್ಷಗಾನ ಮಂಡಳಿ ಸಸಿಹಿತ್ಲು ಮುಕ್ಲೆದ್ದು ಮೂರು ಮಲ್ಲಿಗೆ ಪನ್ಪಿ ಯಕ್ಷಗಾನ ನಡಪನೆ ಉಂಡು ಮಾತ ಊರುದ ಸಜ್ಜನ ನಾಗರಿಕ ಬಂಧುಲು ಯಕ್ಷಗಾನದ ಅಭಿಮಾನಿಲು ಬತ್ತದು ಸೇರ್ಲೆ ಪನ್ಪಿ ಭಿನ್ನಯ ಮಲ್ತಂದುಲ್ಲೆರು ಗ್ರಾಮಸ್ಥರು